ಹರೇ ಕೃಷ್ಣ ಶುಭ ದಿನ ಮಾತರೆಗ್ಲ ಯಾನಿನಿ ಕಾಂಡನೆ ವ್ಲಾಗ್ ಸ್ಟಾರ್ಟ್ ಮಾಡಿದೆ ಇನ್ನಿ ತಿಂಡಿಗೆ ಏನು ರವೆ ಇಡ್ಲಿ ಮಲ್ಪುಗ ಅಂದು ಎನ್ನಿನಿ ಅಪರೂಪಗೊರ ರವೆ ಇಡ್ಲಿ ಮಲ್ಪೆ ಲಾಯ್ಕ್ ಹಾಕೊಂಡು ಈಸಿ ಮಲ್ಪರೆ ರವೆ ಇಡ್ಲಿ ಪಂಡ ಬೇಗ ಹಾಕೊಂಡು ದಾಲ ಕಡೆಯೋಡು ಪತ್ತೋಡು ಒಂದು ಪುರದಾಲ ಇಜ್ಜಿ ರವೆ ಒಂಜಿ ಇತ್ತೆಣ್ಣ ಅಂಡ್ ಬೇಗ ನಮಗೆ ರವೆ ಇಡ್ಲಿ ಮಲ್ಪರೆ ಹಾಕೊಂಡು ಅಂಚದೆ ನಿಕ್ಲೊಂಟುಗ್ಲ ಚೂರು ಶೇರ್ ಮಲ್ಪುಗ ಅಂದು ಆಲ್ರೆಡಿ ಅನ್ ಪೂರ ಮಲ್ದಾತಂಡು ಮಸಾಲೆ ರೆಡಿ ಮಲ್ತಾತಂಡು ಒಟ್ಟ ವೆಂಚ ಮಲ್ಪುನ ಅಂದ್ ಪನ್ಪೆ ನಿಕ್ಲೆಗ್ ಮೂಲೊಂಜಿ ಪೋಕಿರಿಂದ ವಾಯ್ಸ್ ಕೇನುಂಡ ನಿಕ್ಲೆಗ್ ನಾನು ವ್ಲಾಗ್ ಮನ್ಪೆರೆ ಬುಡೊಂದಿಜ್ಜಿ ಬೋಡು ವಾಯ್ಸ್ ಕೊರೊಂಡು ಡಿಸ್ಟರ್ಬ್ ಮಲ್ತೋಂದುಂಡು ನಿಕ್ಲೆಗ್ ಇತ್ತೆ ರವೆ ಇಡ್ಲಿ ಎಂಚ ಮಲ್ಪುನ ಪನ್ಪೆ ಫಸ್ಟಿಗೆ ಒಂಜಿ ಬಾಜನಾಗ ಎಣ್ಣೆ ಪಾಡೋಡು ಎಣ್ಣೆ ಬೆಚ್ಚಾಯ್ ಬೊಕ್ಕ ದಾಸಿಮಿ ಪಾಡೋಡು ದಾಸಿಮಿ ಪಾಡ್ದಾಯ್ ಬೊಕ್ಕ ಉರ್ದು ಕಡಲೆಬೇಳೆ ಪಾಡೋಡು ಒಂಚೂರು ಕಲರ್ ಬಂದಾಗ ಇಕ್ಕ ಬೇವು ಸೊಪ್ಪು ಪಾಡೋಡು ಬೇವು ಸೊಪ್ಪು ಪಾಡ್ದ ಇಕ್ಕ ಬೋಂಡ ಚೂರು ಎಳ್ಳುಲ್ಲ ನಿಕ್ಲು ಪಾಡೋಲಿ ಟೇಸ್ಟ್ ಜಾಸ್ತಿ ಹಾಪುನು ಬೇವು ಸೊಪ್ಪು ಪಾಡ್ದ ಇಕ್ಕ ಇಕ್ಕ ರವೆ ಪಾಡೋಡು ರವೆ ಪಾಡ್ದು ಒಂಚೂರು ಮಂಜಲ್ದ ಪೊಡಿ ಪಾಡೋಡು ನಾನು ಈತೇನು ಪಾಡ್ದೆ ಲಾಯ್ಕ್ ಒಂತೆ ಪೊರ್ತು ಫ್ರೈ ಮಲ್ಪೊಡು ಪಂಡ ರವೆ ಉಂಡತೆ ಫ್ರೈ ಆವೋಡು ಎಲ್ಲೆ ಉರಿಟದಿಲೆ ರವೆ ಫ್ರೈ ಆವೊಂದು ಬಂದಾಗ ಅವು ಪರಿಮಳ ಬರೋ ಸ್ಟಾರ್ಟ್ ಹಾಕೊಂಡು ಅವು ಪರಿಮಳ ಬಂದಿಟ್ಟ ನಮ್ಮ ರವೆನೇ ಎಲ್ಲೆ ಉರಿಟ್ಟು ಫ್ರೈ ಮಲ್ಪೊಡು ಹಾಕೊಂಡು ಒಂದು ಕಲ್ಲರ್ಲ ಮಸ್ತ್ ಆಗಿಪ್ಪುಂಡು ಮಂಜಲ್ದ ಪೊಡಿ ಪಾಡುವತ್ತೆ ಅಂಚಾದು ಅವು ಪೂರ ಆಯ್ಬೊಕ್ಕ ಗ್ಯಾಸ್ ಆಫ್ ಮಲ್ತಾಯ್ಕು ಕೊಜಪ್ಪನು ಪಾಡೋಡು ಲಾಸ್ಟಿಗೆ ಗ್ಯಾಸ್ ಆಫ್ ಮಲ್ತಾಯ್ಬೇಕು ಕೊಜಪ್ಪನು ಪಾಡ್ಲೆ ಕೊಜಪ್ಪ ಒಂಜಿತ್ತು ಯಾನ್ ಮೂಲು ರಡ್ಡು ಲೋಟದ ಹತ್ತಿರ ರವೆ ದಿತ್ತು ರಡ್ಡು ಲೋಟೆ ರವೆಕ್ ಯಾನೊಂಜಿ ಮುಕ್ಕಲ್ ಲೋಟೆ ಕೊಜಪ್ಪ ಪಾಡ್ದೆ ಮಸ್ತ್ ಪುಳಿ ಇತ್ತಂಡ ಒಂತೆ ಪಾಡ್ಲೆ ಪಾಡ್ದು ಮಿಕ್ಸ್ ಮಲ್ಪೊಡು ಬೊಕ್ಕ ಉಪ್ಪುಲ್ಲ ಪಾಡೋಡು ರುಚಿಗೆ ಎತ್ತುಬೋಡು ಅದು ಉಪ್ಪು ಪಾಡ್ದು ಕೊಜಪ್ಪು ಪೂರ ಪಾಡ್ದು ಲೈಕ್ ಮಿಕ್ಸ್ ಮಲ್ತೊಂದ್ಲೆ ಬೊಕ್ಕ ಒಂದೊಂದೆನೆ ನೀರು ಪಾಡ್ದು ಗಟ್ಟಿ ಹದಕ್ಕೆ ಪಂಡ ಫಸ್ಟಿಗೆ ತೋಜೈತೆ ಆ ಹದಕ್ಕೆ ನಮ್ಮ ರವೆ ಇಡ್ಲಿನ ಹದ ಮನ್ಪೊಡು ಪಂಡ ಆತು ದಪ್ಪ ಅವರ ಬಲ್ಲಿ ಮಸ್ತ್ ನೀರಂತೂ ಅವರನೇ ಬಲ್ಲಿ ಗಟ್ಟಿ ಇತ್ತನಂತ ಎಡ್ಡೆ ಮೀಡಿಯಮ್ ಅದು ದಪ್ಪ ಆವೋಡು ಬಂದ ಸೊ ಆತ ಆಯ್ಬೊಕ್ಕ ಐನೊಂಜಿ 10 ನಿಮಿಷ ಇಜಿನ 15 ನಿಮಿಷ ಮುಚ್ಚಳ ಮುಚ್ಚಿದ ಅಡೆಗೆ ಬುಡ್ಲೆ ಅಪ್ಪಗ ರವೆ ನೀರು ಪೂರ ಲಾಯ್ಕ್ ಹೋಯ್ತುಂಡು 15 ನಿಮಿಷ ಆಯ್ಬೊಕ್ಕ ನೆಕ್ಸ್ಟ್ ಇಡ್ಲಿ ಬಾಜನಡು ನೀರು ಬೆಚ್ಚ ಇರೋದಿಲ್ಲ ಅಂಚನೆ ಇಡ್ಲಿ ಪಾತ್ರೆಗೆ ನೆಯ್ಯಿ ಇಜ್ಜಿಂಡ ಎಣ್ಣೆನು ಪೂಜಿದು ಎಂಗ್ಲು ಆಲ್ರೆಡಿ ಮಲ್ತಿತ್ತನ ರವೆತ್ತ ಬಂದನು ಒಂಜೊಂಜೆ ಇಂಚ ಮೈತುಂಡ ಹಂಡು ಮೈತದಾಯ್ಬೊಕ್ಕ 10 ನಿಮಿಷ ಯಾನಿತ್ತ ದಿಯತ್ತೆ ಅಂಚಿನ ಇಡ್ಲಿ ಪಾತ್ರೆ ಡಂಡ 15 ನಿಮಿಷ ಅವು ಬೇಯರೆ ಮಸ್ತ್ ಈಸಿಲ ಹಾಪುಂಡು ನಮಕ್ ಬೇಗ ಹಾಪುಂಡು ದಾಲ ಪೊರ್ತ ಹಾಪುಜಿ ರಪ್ಪ ಮನ್ಪೊಲಿ ಡೈಲಿ ಒಂಜ ಲೆಕ್ಕ ಇಡ್ಲಿ ಮಲ್ಪನೆ ಇಂಚ ಮಲ್ತ್ಕೊಂಡ ಜೋಕ್ಲೆಗ್ಲ ಇಷ್ಟ ಹಾಪುಂಡು ಚಟ್ನಿ ತೊಟ್ಲುಗ್ಲ ತಿನ್ನೋಲಿ ಜನ ನೆಯ್ ತೊಟ್ಟುಗ್ಲ ತಿನ್ನೋಲಿ ಮಸ್ತ್ ಟೇಸ್ಟಿ ಆದಿಪ್ಪುಂಡು ಬೇಗ ಬೇಗ ಹಾಪುಂಡು 10 ನಿಮಿಷ ಖಂಡಿತ ಹಾಪುಂಡು ಸೊ ನಿಕ್ಲು ಅವರ ಟ್ರೈ ಮಲ್ತು ತೂಲೆ ಯಾನ್ ಅಪರೂಪ ಗೊರ ಮಲ್ತೊಂದಿಪ್ಪೆ ದಿನಾಲ ಮಲ್ಪುಜಿ ದಿನಾಲ ಮಲ್ತಂಡ ಎಡೆ ಹಾಪುಜಿ ಜೋಕ್ಲೆಗ್ಲ ಏಪಾಂಡ ಅಪರೂಪ ಗೊರ ಮನ್ಪೊಡು ಓವೇ ತಿಂಡಿ ಆತೆ ದಿನಾಲ ಮಲ್ತಂಡ ಆತೆ ಎಡ್ಡೆ ಹಾಪುಜಿ ಅಪರೂಪ ಗೊರ ಮಲ್ತಂಡ ಎಡ್ಡೆ ಹಾಪುಂಡು ಇಡ್ಲಿ ಪಾತ್ರೆಗೆ ನೆಯ್ಯಿ ಪೂಜಿದ ಐದು ಬೊಕ್ಕನಕ್ಲಿ ಬಂದ ಮೈತನೆಲ್ಲ ಟೇಸ್ಟಿ ಹಾಕೊಂಡು ಖಾಲಿ ಅಂಚನೆ ತಿನ್ನೋಲಿ ಜಿನ್ನ ಟೊಮೆಟೊ ಚಟ್ನಿ ಕಾಯಿ ಚಟ್ನಿ ಜಿನ್ನ ಟೊಮೆಟೊ ಸಾಸ್ ಐದು ತೊಟ್ಟುಗಳ ನಿಕ್ಲು ತಿನ್ನೋಲಿ ಜಿನ್ನ ಖಾಲಿ ಅವೇ ನೆಯ್ಯಿ ಪಾಂಡ ಖಾಲಿ ಅಂಚನೆ ತಿನ್ನೋಲಿ ಟೇಸ್ಟಿ ಆದಿಪ್ಪುಂಡು ಇತ್ತೆನ್ನ ಹೊರತ್ತಾಂಡು ಸೆಕೆಂಡ್ ರೌಂಡ್ ಮೈತೊಂದುಲ್ಲೆ ಬೊಕ್ಕ ಒಂಥರ ಟೇಸ್ಟಿ ಆದಿಪ್ಪುಂಡು ತಿನ್ರ ರವೆನ್ ಲಾಯ್ಕ್ ಫ್ರೈ ಮಲ್ತು ನೋಡು ಇಜಿನ ಒಂಥರ ಪಜ್ಜಿ ಬರು ರವೆನ್ ನಮ್ಮ ಲಾಯ್ಕ್ ಫ್ರೈ ಮಲ್ತದು ಕೊಜಪ್ಪು ಪೂರ ಪಾಡ್ದು ಒಂಜಿ 15 ನಿಮಿಷ ದೀದು ಬೊಕ್ಕ ನಮ್ಮ ಕುಡ ಇರನಿಕ್ಲು ಚೂರು ಗಟ್ಟಿ ಆದಿತ್ತೇನೋ ಕುಡ ಬಂಡ ಚೂರು ನೀರು ಮೈತೊಂದೊಲಿ ಪಂಡ 15 ನಿಮಿಷ ಬುಡ್ನಾಗ ರವೆ ನೀರು ಮಸ್ತ್ ಒಯ್ತೊಂಡು ಸೊ ಅಂಚದು ಕುಡ ಬಂಡ ನಿಕ್ಲು ಒಂಚೂರು ನೀರು ಪಾಡ್ದ ಇನ್ನು ಕಲಡವಲಿ ಓಕೆ ತೆನ್ನ ತುಲೆ ಆ್ಯಂಡ್ ತುಯ್ಯರತ್ತ ನಿಕ್ಲೆ ಲಾಯ್ಕ್ ಲಕ್ಕಂಡವು ಹೊರತ್ತಾದು ಕೂಡ ಇತ್ತ ಎರಡನೇ ಸಲಕ್ಕೆ ದಿವೊಂದುಲ್ಲೆ ಯಾನು ನಿಕ್ಲೆ ತೋಜ ಬೇವ ಎಂಚ ಆತಂಡು ಮಸ್ತ್ ಸಾಫ್ಟ್ ಆದಿಪ್ಪುಂಡು ಅಂಚನೆ ತೂವರೆಲ್ಲ ಕಲರ್ಫುಲ್ ಆದಿಪ್ಪುಂಡು ನಿಕ್ಲೆ ಬೋಂಡ ನಿಕ್ ತರಕಾರಿ ಪೂರ ಪಾಡೋಲಿ ಕ್ಯಾರೆಟ್ ಪಾಡೋಲಿ ಕ್ಯಾರೆಟ್ ಪಾಂಡೆಲ್ಲ ಟೇಸ್ಟಿ ಹಾಪುಂಡು ಚೀಪೆ ಕ್ಯಾರೆಟ್ ಪಾಡೋಡು ಅಂತ ಸ್ವೀಟ್ ಇಪ್ಪುನೈನು ಅವಳ ಟೇಸ್ಟಿ ಆದಿಪ್ಪುಂಡು ಅವಿಲ್ಲ ಒಂಚೂರು ಫ್ರೈ ಮನ್ಪೊಡು ರವೆ ಫ್ರೈ ಮನ್ಪುನಾಗ ಇಲ್ಲ ಫ್ರೈ ಮನ್ಪುಲೆ ಲಾಯ್ಕ್ ಹಾಪುಂಡು ಬೊಕ್ಕ ಕಾಯಿ ಮುಂಚಿಲ ಪಾಡೋಡು ಕಾಯಿ ಮುಂಚಿಲ ಪಾಡ್ದೆ ನಂಗೆ ಪಂಡ್ರ ಮರತ್ತುಂಡು ಖಾರಗ ಬೋಂಡ ಬೊಡ್ಚಾವನಕ್ಲು ಸ್ಕಿಪ್ ಮನ್ಪೊಲಿ ತೊಂದರೆ ಇಜ್ಜಿ ಕಾಯಿ ಮುಂಚಿ ಬೊಡ್ಚಿ ಮನ್ಪುನಕ್ಲು ಪಾಡಂದಿಪ್ಪುಲಿ ದಾಯಕ್ ಪಂಡ ಕೆಲವು ಜೋಕ್ಲಿಗೆ ಕಾಯಿ ಮುಂಚಿ ಪಾಂಡ ಇಷ್ಟ ಹಾಪುಜಿ ಖಾರ ಹಾಪುಂಡು ಸೊ ಅಂಚದು ನಿಕ್ಲೆಗು ಎಂಚ ಹಾಪುಂಡು ಅಂಚ ಟ್ರೈ ಮಲ್ತು ತೂಲೆ ಚಟ್ನಿ ದೊಟ್ಟುಗ ಮತ್ತು ಟೊಮೆಟೊ ಚಟ್ನಿ ದೊಟ್ಟುಗ ಒಯ್ ತೊಟ್ಟುಗಂಡೆಲ್ಲ ತಿಂದದು ಅವರ ಮಲ್ತದು ಎಂಕ ಕಮೆಂಟ್ ಮಲ್ತದು ಪನ್ಲೆ ಓಕೆನಾ ಹರೇ ಕೃಷ್ಣ ಶುಭ ದಿನ ಮಾತರಿಗ್ಲಾ ನೀ ಕಾಂಡೇನಿ ವ್ಲಾಗ್ ಸ್ಟಾರ್ಟ್ ಮಾಡ್ದ ನಮ್ಮ ದದಿಕ್ ಪಂಡ ಸ್ಪೆಷಲ್ ಡೇ ದದಿಕ್ ಕೃಷ್ಣನ ಅಡ್ಮಿಷನ್ ಬೆಂದೂರ್ಸು ಪಾಡೋದಿಲ್ಲ ದೇವಸ್ಥಾನಕ್ಕೆ ಅಂಚ ಬೆಂದೂರ್ಸು ಪಾಡೋದಿಲ್ಲ ದೇವಸ್ಥಾನಕ್ಕೆ ಹೋಗಿ ಬೊಕ್ಕ ಅಡ್ಮಿಷನ್ ಹೋಗ್ತೀನಿ ಚಳಿ ತಗ ಮುಡಿ ಬೆಂದೂರ್ಸು ಪಾಡ್ರ ಖುಷಿ ಹಾಕೊಂಡು ಬೆಚ್ಚ ಅವರಡ್ಡ ಫಲ ಇತ್ತು ನನ್ನ ಸಲ ಗೊತ್ತದು ಇದನ್ನ ಬಂಗ ಬರ್ತಾರ ಚೆಪ್ಪುಲ ಅಡೆಗೆ
ಒಂಥರ ಚಲಿಂಗಿರಿ ಬರ್ತಿತ್ತು ಪೊತ್ತುನಿ ಇದು 2 ಪಲ್ಲ ಇತ್ತು ಹಿಂದಿನ ರಪ್ಪ ಬಿಚ್ಚ ಇನ್ನೊಂದು ಅಡ್ಮಿಷನ್ ಪಯರುಂಡು ಅಂಚನಿ ಕೆಲವು ಪುರಕ್ಲೆ ಬ್ಯಾಗ್ ಪುರಕ್ಕೆ ತೊಂದರೆ ಉಂಡು ಇನ್ನಂತೆ ಬೇಲೆ ಉಂಡು ಬೇಗ ಬೇಗ ಬೇಲೆ ಮಲ್ತಿದ್ದಾಡಿಲ್ಲ ಉಂಡು ಅನಿತುಲೆ ಫುಲ್ ಬೆಕ್ಕೊಂದು ಲಾವು ಅನಿ ನೀ ಬೇಗ ಲಾಗ್ತದೆ 2 ಜನ ಇದನ್ನ ಲೇಟ್ ಆಗ್ತದೆ ಆಹಾ ಚಲಿತ ಟೈಮ್ ಮುಡಿ ನೆತ್ತಾತು ಖುಷಿ ಓಲೆಜ್ಜಿ చెక్కత టైం వచ్చింది అప్పుడు చలిత టైం ఖుషి అప్పుడు తెంచ ಬೆಂದಿರ್ಸು ಪಣ್ಣಗ ಎನ್ನ ಚೈಲ್ಡ್ ಹುಟ್ಟಿದ ಪಾಪನ ಕಿನ್ನೆ ಎಪ್ಪುನಾಗ ಕಟ್ಟಡಿತ್ತ ಅಪ್ಪ ಗಂಚನೆ ಬಿನ್ನೇರು ಕಟ್ನ ಪಂಡ ಅಂಜಿ ಕಾಂಡೆಲ್ಲ ಹಾಕಿದ್ದು ದಿಕ್ಕೆಲ್ದಲ್ಪ ಕುಲೋ ಚಳಿ ಕಾಯ್ತು ಒಂದು ಒಡೆಗಂಡ ಪೋಪುನ ಅಂದ ಹೇಳಿದಂಗೆ ಚಾರ್ಮಾಡಿಗೆ ಬರೋದಿತ್ತೀನಿ ಗಟ್ಟಡಿಸಿನಾಗ ಅರ್ಧ ತಿಕ್ಕನಾಗ ಚಾರ್ಮಾಡಿಗೆ ಬರೋದಿತ್ತ ಅಪ್ಪನ 8ನೇ ಕ್ಲಾಸ್ 2ನೇ 3ನೇ ಕ್ಲಾಸ್ ಇಪ್ಪನಾಗ ಆಕ್ಚುಲಿ ಈ ಸಲ ಪೋಡು ನಿತ್ಯ ಅಂತ ಅಲ್ಕೊಂಡಿದ್ದು ಜಾತ್ರೆ ಇಟ್ಕೊಂಡು ಬಟ್ ಪಾಯ ರಾಯ್ಜಂಜ್ ಮುಲು ತೋಟಕ್ಕೆ ಬೇಲೆ ಇತ್ತಿನ ಕಂಚ ಅದು ಜಿನ ಪೋತ್ವೆ ದಿಕ್ಲೆಗ್ಲವ್ರ ಎನ್ನ ಪುಟ್ಟದನ ಊರು ಪುರ ಜೋಜದು ತೂಕ ನೆಕ್ಸ್ಟ್ ವರ್ಷ ಹಣ್ಣಿನ ಬುಡ್ದು ಹೋಗ್ತೀನಿ ಹನಿ ಮಲ್ಲಾದಿಪ್ಪು ಅಲ್ಲದ ಹನಿ ಈತು ಮಲ್ಲಾಂಡಲ್ಲ ಅಮ್ಮನೊಟ್ಟಿಗೆ ಬರ್ಪು ನಾನಿ ಓಕೆ ಅಪ್ಪ ನಾನು ಬೇಲೆ ಪೂರ ಆವಡೆಂಟು ಬೊಕ್ಕ ತಿಕ್ಕು ಎನಿಕ್ಲೆಗ್ ಇನ್ನು ಕೃಷ್ಣನ ಅಡ್ಮಿಷನ್ ಅತ್ತ ಕೃಷ್ಣನ ಕೂಡ ಕುಜಲ್ಪುರ ಕಟ್ ಮಲ್ದೆನು ನಾನು ಮಸ್ತಿ ನಾನು ಬ್ಲಾಗ್ ಮಲ್ಪನೆ ಕಡೆ ಪಂಡೆ ನಿಕ್ಲೆಡ ಮಲ್ದಿನ ಹೆಜ್ಜೆ ಬೇಲೆ ಎತ್ತಿನ ತಂಚದು ದುಗ ಬಕ್ಕ ಬಸ್ಸಾಗ ಆಪುಜಿನ ತಂಜ ಬ್ಲಾಗ್ ಮಲ್ಪರನೆ ಪೋತು ಜಾನ ಮರಿಯೆಲ್ಲ ಬತ್ತಿದೆ ತುಳಿ ಹೆಂಚ ಆತಂಡು ಇತ್ತೇನ ಮರಿಯೆಲ್ಲ ಬತ್ತಾನೆ ಕೋರಿಲ್ಲ ಕೋಡ ಆತ್ ಶೋಕ್ ಮಲ್ತಾಡ್ತಿದೆ ಕೋರಿಲಿನ ಅವಸ್ಥೆ ತುಳಿ ಸಿ ಸೆಕೆಂಡ್ ರೌಂಡ್ ಬೇಯೊಂದುಂಡು ಆಂಡ್ ಬೇಯಿ ತಪ್ಪ ಬೇಯ್ಪುಂಡು 10 ನಿಮಿಷ ಬಚ್ಚಿ ಸೆಕೆಂಡ್ ರೌಂಡ್ ಆಫ್ ಅನ್ಪು ಕೊಡೆದ ಕಜ್ಜಿಪ್ಪು ಬೆಚ್ಚಾಗ್ದಿದ್ದಿತ್ತೆ ಕೊಡೆದ ನುಪ್ಪಿತ್ತ ಇನ್ನು ಕಬೀಡ್ದೆ ಯಾವ ಅಂದು ತೂಪುಂಡಿತ್ತೆ ಮಲ್ತಂದ ತೂಡ್ದಾದ ಅಂಡ ದೀಪುಂಡು ಮಡ್ಡಿಗಿಲದಿತ್ತೆ ಮಾಮಿ ತಿಂಡಿ ಒಂದು ಸೋಕಾತಿಲ್ಲ ತಿಂಡಿ ಎಂತಿಲ್ಲ ಕಾಂಡೆಲ್ಲ ಹಾಕೊಂಡು ಮೊಬೈಲ್ ಚೂಪನ ಬೇರೆ ನಾನು ಶಾಲೆಗೆ ಫೋನಾಗ ದಾದ ಮಲ್ಪೆ ತೂಡು ಕೃಷ್ಣ ಕುಜಲ್ ತೋಜಲ್ಲ ಕೊಡೆ ಕುಜಲ್ ಕಟ್ ಮಲ್ದಂಡ ಕುಲ್ಲುಲೆ ತೋಜುನೆ ಇಜ್ಜಿ ತೋಜುಜ್ಜಿ ಆ ಇಡ್ಲಿ ತಿಂದು ಜಾಯ ರಸ್ಕ ತಿನ್ನಿ ನಾ ಬೊಕ್ಕ ತಿನ್ನಿ ಅದಾಯ್ತಾ ಚಲಿಕ್ಕ ಪಜ್ಜೆ ಪಾಡವ ಓಕೆ ಅನ್ನಿಕ್ಲೆ ನಾನು ಬೊಕ್ಕ ತಿಕ್ಕೊಂಗಿಲ್ಲ ಬೆಡ್ಡದ ಅವಸ್ಥೆ ತುಳಿ 2 ಜನ ಚಲಿಂಗಿರಿ ಪಿಲಿಂಗಿರಿ ಮಲ್ತು ಆಡ್ದೇರು ಮಾಡ್ತಿಲ್ಲ ಅವಣ್ಣಿ ಲೇಟ್ ಹಾಕೊಂಡು ಬೊಕ್ಕ ಚೀಟ್ ಬರೆದಿತ್ತೆ ತೂಲೆ ಕೃಷ್ಣಾಗಿ ಕೃಷ್ಣನ ಇನ್ ಅಡ್ಮಿಷನ್ ಸೀದಾ ಬಲ್ತೆ ಅತ್ತ ಕೃಷ್ಣ ಅಡ್ಮಿಷನ್ ಆತ ಹೋಯ್ ಅಮ್ಮ ಇನ್ನು ಶಾಲೆ ಪೋಯರುಂಡತ ಅಡ್ಮಿಷನ್ಗೆ ಅತ್ತ ದೇವಸ್ಥಾನ ಪೋತು ಶೈಲ್ ವಾಟ್ ಈಸ್ ಯುವರ್ ನೇಮ್ ಪನ जोर पन ना जोर पन अरे ये तो बच्चे इसके पन पन व्हाट इज योर नेम What is your mother name is Ayes Chandra. What is your name? ಈ ಪನ್ ಪೂಜಾ ಕೋಪನ್ ಪತ್ಯರ್ಜ ಮಿಶ್ರ ಪನ್ ಪೆ ನಿಗ ಬ್ಯಾಗ್ ಬೊಚ್ಚಿ ನಮ್ಮ ಇದಾಡಿಯ ದೇವಸ್ಥಾನಕ್ಕೆ ಹೋಗಿ ಫಸ್ಟ್ ಮತ್ತು ಜೆರಾಕ್ಸ್ ಎರಡು ವರ್ಷ ಬರೋದು ಕೊಡೆ ಇಜ್ಜಿ ವರ್ಷ ಬತ್ತಂಡಾಗ ಹೋತ ಚಂಡಿ ಅಪ್ಪ ಕೃಷ್ಣ ಕೃಷ್ಣ ಅಂತೇಳಿ ಕೃಷ್ಣ ನೀನು ಅಡ್ಮಿಷನ್ ಅದ ಕೃಷ್ಣ
ದೂರ. ಆಮೇಲೆ ಶಾಲೆಯಲ್ಲಿ ಕೂತ್ಕೊಳ್ಬೇಕು. ದೇವಸ್ಥಾನಕ್ಕೆ ಬತ್ತಾ ಫುಲ್ ನೀರು ತುಳಿ ತೋಜಿನ ಫುಲ್ ನೀರುಂಡು. ವರ್ಷ ಬೈದಿರ ಫುಲ್ ನೀರು ಹನಿ ಕುಳ್ಳುವಲ್ಲಿಗೆ ಹನಿ ಮೂಲೆ ಕುಳ್ಳುವಲ್ಲಿಗೆ ಹನಿ ಮೂಲೆ ಕುಳ್ಳುವಲ್ಲಿಗೆ ಬೇಡಿಗೆ ಪೋಯಿ ಕೃಷ್ಣ ವರ್ಷ ಬತ್ತು ಕ್ಲೈಮೇಟ್ ಶೋಕ್ ಉಂಟು. ನನಗೆ ಅರ್ಜೆಂಟ್ ಒಂದಿರ ಲಕ್ಷ್ಮೀ ನರಸಿಂಹ ಮಾರಿತಿ ಬರ್ಸ ಬರುವುದುಂಟು. ನಾನು ಶಾಲೆ ಪೋನ ಬರ್ಸ ಹತ್ತಿದ್ದೆ. ಕೃಷ್ಣ ಮೂಲೆ ಚಪ್ಪಲ್ ಬಿಡುತ್ತೆ. ಕೃಷ್ಣ ಚಪ್ಪಲ್ ಬಿಡ್ದು ಹೋಗ್ತಿ. ಏಕೆ ಮೇಕೆಗಳು ಕೃಷ್ಣನ ಅಡ್ಮಿಷನ್ಗೆ ಬತ್ತ ಹನಿನ ಸ್ಕೂಲೇ ಹನಿಲ ಬಾಲ ವಿಕಾಸ ಮಾನಿ ಸ್ಕೂಲ್ಗೆ ಪೋಪುನು ಅಂಚ ಕೃಷ್ಣನ್ ಲಾವೇಕೆ ಸೇರ್ಸಾಯ 2 ಜನಕ್ಲ ಒಟ್ಟಿಗೆ ಪೋದೋಲಿ ಬರೋಲಿ ಅತ್ತ. ಸೊ ಅಂಚದ ಅವೇಕೆ ಸೇರ್ಸಾಯ LKGಗೂ. ಆ್ಯಕ್ಚುಲಿ ಅಕ್ಲ ಸ್ಕೂಲು ನೆಕ್ ರೋಡ್ ಮಲ್ತಂದು ಲೇಟ್. ಸೊ ಐಕ್ ಪೋಪುಂಡು ಅಂಚದ ಈ ಸಲ ಫಸ್ಟ್ ಸೆಮಿಸ್ಟರ್ ಮುಟ್ಟ ಒಂದೇ ಸ್ಕೂಲು. ನೆಕ್ಸ್ಟ್ ಹೊಸ ಸ್ಕೂಲ್ ಹಾಕೊಂಡು ನಾನು ಆ ಹೊಸ ಸ್ಕೂಲ್ಗೂ ಹಾಕ್ಲೇನು ಶಿಫ್ಟ್ ಮಾಡ್ತಾರೆ ಹಾಕೊಂಡು ಮತ್ತು ಒಂದೇ ದಿನ ಕೃಷ್ಣಗೆ ಪಾರ ಸ್ಕೂಲೇ ಅಕ್ಕ. ನೆಕ್ಸ್ಟ್ ಸೆಕೆಂಡ್ ಸೆಮಿಸ್ಟರ್ಗೆ ಹೊಸ ಸ್ಕೂಲ್ ಇಟ್ಕೊಂಡು ಹಬ್ಬದ ನಿಕ್ಲಿಗೆ ಪಾರ ಸಾಧ್ಯ ಅಣ್ಣ ಕ್ಲಾಸ್ ತೋಜ ಅಡ್ಮಿಷನ್ ಆಂಡ್ ಕೃಷ್ಣನ ಸ್ಕೂಲ್ ಏಪ ಅಂತ ಗೊತ್ತು ಜಾಗ 23 ಗಿಜ್ಜಿಗೆ ಹನಿನ ಸ್ಕೂಲ್. ಹನಿಗೆ 23 ಗೊತ್ತಾ? ಹನಿಗೆ 23 ಉಂಟು. ಬ್ಯಾಗ್ ತೆಪ್ಪರ ಆತು ಮಲ್ಲೆ ಅವನ ನೈಡ್ದು ಮಲ್ಲದಾಯಕ್ಕೆ UKG ಕಾವ ಯಾವ ಅವೆಲ್ಲೇ ಇಲ್ಲೇ ಮಲ್ಲೆ ಒಂದು ಪರಾಪ್ಜ ಹಾಕೊಂಡತೆ ಮಾತ ಶಾಪಿಂಗ್ ಮಾತ ಮಲ್ತೊಂದು ಕೃಷ್ಣನ ಮುದಿ ಕಿರಿಕಿರಿ ಅವನುಂಡು ಮಾತೊಂದು ಮಾನಿಗೆ ಇಲ್ಲಿ ಮಾತೊಂದು ಅಂದರೆ ತೊಂದೆಕಲ್ಲ ಅಮ್ಮ ಒಂದು ಪೌಚ್ ಶೋಕ್ ಉಂಡತ್ತ ನೆಕ್ಸ್ಟ್ ಟೈಮ್ ಬಂದಾಗ ಹೆಂಗೆ ಇತ್ತು ಮಾತೊಂದು ಉಂಟು ಆಲ್ಮೋಸ್ಟ್ ದಾದಂಬೆ ಪೊಪ್ಪಡಿಕೆ ನಿಂಗೆ ಗಮ್ ಎಂಡುಂಡು ಅಲ್ಲ ಅಲ್ಕೊಂಡತ್ತೀರ ಕೃಷ್ಣ ರೈನ್ ಕೋಟ್ ಗೊತ್ತೊಮ್ಮೆ ಬ್ಯಾಗ್ ಬರಲ್ಲ ಕರೆಕ್ಟ್ ಅವರ ಬ್ಯಾಗ್ ಇಲ್ಲ ಬಾರ್ದನ ಸರಿಯಾಗಿ ಹಾಲು ಚಂಡಿ ಇಲ್ಲ ನೀ ಸರಿಯಾಗಿ ನಿಮಗೆ ಕೊಟ್ಟಿದ್ದೀನಿ ತೊಪ್ಪಿದಾನೆ ಮಲ್ಲಂದು ಇಲ್ಲಿ ಅಂದ್ರೆ ಟೊಪ್ಪಿ ಬಾಡಿಯ ಆಗ್ತದೆ ಸೇಮ್ ಸೈಜ್ ಸರಿಯಾವು ಬ್ಯಾಗ್ ಬಂದಾಗ ಮಿತ್ತಾಪುಣತೆ ಒಂಜಿ ತಿನಿಯರೊಂಜಿ ಬಂಗ ಬರ್ಪ ದೇವರೇ ಹೊಸ
ಹೊಸ ಕಾಂಪ್ಲೆಕ್ಸ್ ಅಂಡ ಯಾರುಂಟು ತಾಳ ಬೇಗ ಬೇಗ ಕೈ ಹೋಟೆಲ್ ಆ ಹೋಟೆಲ್ ಸುರಭಿ ಮಾನಿಡು ಆಲ್ ಬನ್ನಿ ಪೋಯಿ ಅಲ್ಲಿ ಏಸಿದ ಹೈತ ಈ ಪಪ್ಪನ ಪೋ ಮಾನಿಡು ಹೊಸ ಹೋಟೆಲ್ ಸುರಭಿ ಬಲ್ಲಿ ಎಲ್ಲ ತಂದತ್ತೀನಿ ಕಾಯ್ಕೊಂಡು ಹೋಟೆಲ್ ನನ್ನ ತಿಂಡಿ ಎಂಚೋண்டு ತೋಡತ್ತೆ ಎಂಗೆ ಫ್ಯಾಮಿಲಿ ರೂಮಿಗೆ ಬಂತ ನಾನಿಡು ಉಂಡೆ ಫಸ್ಟ್ ಟೈಮ್ ಎಡ್ಡೆ ಹೋಟೆಲ್ ಇತ್ತು ಫಸ್ಟ್ ಟೈಮ್ ಬರ್ತೀನಿ ತೂಡು ಎಂಚೋಂಡು ನಾನು ಅಕ್ಕಿ ರೊಟ್ಟಿ ಬಂಡೆ ಮಸಾಲ ದೋಸೆ ಇಜ್ಜಿಗೆ ಕಾಲಿಗೆ ಎಂಚ ಅಕ್ಕಿ ರೊಟ್ಟಿ ಬಂಡ ಕೃಷ್ಣ ರೆಡಿ ಆದ್ರೆ ಕೃಷ್ಣ ಮೋನೆ ತೋಚಿ ಕೃಷ್ಣನ ಕೃಷ್ಣಗ್ ದಾದ ವನಸ ರೊಟ್ಟಿಯ ಫಸ್ಟ್ ರೊಟ್ಟಿ ಫಸ್ಟ್ ಅಕ್ಕಿ ರೊಟ್ಟಿ ಬೇರೆ ತಿನ್ನೋದಿಲ್ಲ ಎಂಗ್ಲೆ ಬಾಯಿ ನೀರು ಬರ ಎಂಗ್ಲೆ ನನ್ನ ಬೈದೆ ಜೀ ಸಾತಿನಕ್ಲಿ ನಾನು ಮಲ್ಪೇರು ಅಕ್ಕಿ ರೊಟ್ಟಿ ಬೆಚ್ಚ ಅಕ್ಕಿ ರೊಟ್ಟಿ ಇಲ್ಲ ನಾನು ರೊಬ್ಬನ ಅಂತ ಹಾಯ್ಕೊಂಡ ಎರಡ ಹೋಟ್ಲಿಗೆ ಬರ್ರೈತೆ ನಕ್ಲಿ ಮಾನಿಗೆ ಬಲೆ ಎಡ್ಡೆ ಎಂಕ್ಲ ಕೃಷ್ಣಗ್ಲ ಒಟ್ಟು ಅವ ಕೃಷ್ಣ ನಿಕ್ ಲಾಸ್ಟ್ ಕೃಷ್ಣ ನಮ್ದು ಕೊರು ಅಂತ ನಂದೀರೆಗು ಅದೇ ಎಂಚೋಂಡು ತುಕ ಟೇಸ್ಟ್ ಚಟ್ನಿ ಚುಚ್ಚುರಾಗಿ ಮಾಡಲಿ ಫಸ್ಟ್ ಚಟ್ನಿ ಇಡ್ತೀನಿಕ ಸುಪ್ಪ ಆಸೆ ಬಿಟ್ಟೆ ನನ್ನ ರೆಡ್ ಚಟ್ನಿಲ ಶೋಕೊಂಡು ಚಟ್ನಿಲ ಶೋಕೊಂಡು ಗ್ರೀನ್ ದ ಒಂದು ಗೊತ್ತು ಆಸೆ ಅಂತ ನಡ್ತಿ ಚಂದು ಹಾಂ ಸೂಪರ್ ಉಂಡು ರಡ್ಡು ರೊಟ್ಟಿ ಅಂದು ಹೊರಡೇ ವರ್ಷ ಎಕ್ಸಾಮ್ ಗೊತ್ತುಂಟು ಅಮ್ಮ ಇಲ್ಲಡೆ ಹೋದ್ ಮಾತಾಡ ಐಬ್ರೋಸ್ ಒಂದು ಮನ್ಪೋಡು ನಿನ್ನಿ ಐಬ್ರೋಸ್ ಮನ್ಪೋಡು ನಿನ್ನಿ ಕ್ಲೋಸ್ ಆತಂಡು ಪಾರ್ಲರ್ ನಾನು ಇಲ್ಲ ನಾನು ಚಪ್ಪಲ್ ನಮ್ಮ ಈತ ಸಾಮಾನು ಮತ್ತೆ ತೊಂಡ ಬೊಕ್ಕ ತಿಂಡಿ ತೊಂಡ ಬೊಕ್ಕ ಚಪ್ಪಲ್ ರಡ್ಡೆ ತೊಂಡ ಎಂಕುಲ ಕೃಷ್ಣಗ ಅವ ಅಮ್ಮನ ಕಟ್ಟಾತನತ ತುಲೆ ಫಸ್ಟ್ ಇದು ಕೆಬಿಕ್ ಪಾಡ್ಯಾರೆ ಇದು ಕ್ಲೀನ್ ಆಯ್ರೆ ಕೆಬಿಕ್ ಪಾಡ್ಯಾರ ಇದು ಪೆನ್ಸಿಲ್ ನೆತ್ತೊಟ್ಟಿಗೆಲ್ಲ ರಬ್ಬರ್ ಸಿಕ್ಕುತ್ತುಂಡು ಮತ್ತೆ ಗೊತ್ತಿ ಪಾಡ ಪೆನ್ನು ಇರೇಸರ್ ಇದು ಬಾಟ್ಲಿ ಇಂಕ್ ಹಾಯಿಗ ಇದು ಕೃಷ್ಣದ ಬಾಟಲ್ ಕೃಷ್ಣನ ರೈನ್ ಕೋಟ್
ಇಂದು ಎತ್ತಿನ ಒಕ್ಕ ಒಂದು ಕ್ರಯಾನ್ ಕೃಷ್ಣಗೆ ಹೆಂಗೆ ಮಾಡಲು ಉಂಟು ಒಟ್ಲೆ ಇರು ಅವು ಯಾನ್ ತೋಷ್ಪಾವನ ಹಾಂ ಒಂದು ಲಿಪ್ಸ್ಟಿಕ್ ಲಿಪ್ ಬಾಮ್ ಹೆಂಗೆ ಅಮ್ಮಗತ್ತು ಹಾಂ ಇತ್ತನಂತೆ ಪಕ್ಕಡೆ ಅವ ಅಮ್ಮಗೆ ಇದು ಕೊಡೆ ಹೆಂಗೆ ಅಮ್ಮ ಇತ್ತೇನೆ ಆರ್ಡ್ರ್ ಆತನು ಒಂದು ಇಲ್ಲಾಗತ್ತ ಒಂದು ಇಲ್ಲಾಗ ಅಮ್ಮಗ ಇಲ್ಲಾಗ ಒಂದು ಪಪ್ಪಾಗ ಬೊಕ್ಕ ಚಾಕ್ ಬೊಕ್ಕ ಕೃಷ್ಣನ ಕಂಪಸ್ ಬೊಕ್ಕ ವೈಟ್ ದೀಪನ ಪೆನ್ಸಿಲ್ ಮತ್ತೆ ಕೃಷ್ಣ ಮತ್ತೆ ಅಡಿಟ್ ಅಂತಿ ಹೊರ ನನ್ನ ದೆತ್ತಂಡ ಪೆನ್ಸಿಲ್ ರಬ್ಬರ್ ಬೊಕ್ಕ ಒಂದು ಕ್ಯಾಲೆಂಡರ್ ಓಹೋ ತಿಂಟೆ ಸ್ನ್ಯಾಕ್ಸ್ ಬಾಕ್ಸ್ ಸ್ಕೇಲ್ ಶೇಟ್ ಎನ್ನ ಬ್ಯಾಗ್ ಊದು ಸಿಪ್ಪುಂಟು ಕೊಲ್ಲೆ ಕೃಷ್ಣನ ಬ್ಯಾಗ್ ಆಮೇಲೆ ಇಟ್ಲ ಮುಜಿ ಸಿಪ್ಪುಂಟು ಈತ್ ಮಾತದೆ ತಂಡ ಎಂಕ್ಲ ಬತ್ತಿದ್ದು ಹಣ್ಣಿನಕ್ಲ ಪೂರ ಸರಿ ಮಲ್ತು ದಿಯರ್ತುಂಡು ನಾನು ಅತ್ತಿಗೆ ನಮ್ಮ ಮಗ ಫೋನ್ ಮಲ್ತಿತ್ತಲ್ಲ ಪಿಂಕಿ ಅಲ್ಲಂತೆ ಪಾತ್ರೆ ಇತ್ತೆ ಎಂಕ್ಲ ಮೇರ್ಕೋಡೆ ಮಾಮಿ ಚಿಕನ್ ಕೋಡು ಪಂಡೇಡ ಇಂಚ ಕೋಡೆ ಚಿಕನ್ ಕಂಡ್ರೆ ಪಣ್ಣ ಕಗ್ಗೊಂಡು ಇನ್ನೈ ಕನತ್ತು ಕುರಿಯರು ಎಂಕ್ಲ ಪಿದಾಡ್ನಗಾರ ಕನತ್ತು ಕೊಡ್ರಿ ಫ್ರಿಜ್ ಹಿಡಿದಿಯ ಬತ್ತದಿಂದ ಮಲ್ತೊಂದಿಲ್ಲ ಸುಕ್ಕ ಮಲ್ತು ಬಂದು ಬೊಕ್ಕ ಶುಕ್ರವಾರಕ್ಕೆ ಇದೆ ಬಾಕಿ ಅಂತಾರೆ ಒಂದು ಕೆಜಿ ಕನತ್ತು ಚಿಕನ್ ಕನತ್ತ ನಾನು ಶುಂಠಿ 1 ಕೆಜಿ ಚಿಕನ್ ಯಾವುದು ಅಕ್ಲೆಗತ್ತ ಮೇರೆಗೆ ಪಲ್ಲ ದಿನ ಅಲ ಕತ್ತಲೆಗೆ ಬೂತಗ ವಯರುಂಡು ಪುರಾಯ್ಡಕ್ಕೆ ಬೂತ ಅಂತ ಮಾಮಿಗೆ ಹನಿಗೆ ಕೃಷ್ಣ ಕಡಿಮೆ ತಿಂತೀನಿ ನಾನು ತಿಂಪು ಜಾತ ಪೂರ ಶುಕ್ರವಾರಕ್ಕಿದೆ ಬಾಕಿ ಮಲ್ತಾರೆ ಉಂಡತ್ತೆ ಸರಿ ಹಾಕೊಂಡು ಚಾ ತಕ್ಕೊಂಡು ಮಲ್ತಿದ್ದೆ ಅಡಿತ್ತು ಒರೆಸಿದ್ನಲ್ಲಿ ನಾನು ಅಡಿತ್ತು ಒರೆಸೋದಕ್ಕೆ ಬರಡ ಶುಂಠಿ ಕನ ಹೊಡ್ಸಿ ಬಂತು ಮುಂಜೆ ಆ ಶುಂಠಿ ತರಕಾರಿ ಕನ್ನ ಕನ ಹೊಡ್ಸಿ ಬಂತು ಕನ ದಿನ ಅಲ್ಲ ಕನಕ್ಬೇಕು ದಿನ ಅಲ್ಲ ತರಕಾರಿ ಕನ್ನಾಗ ದಿನ ಅಲ್ಲ ತರಕಾರಿ ಕೊನಾಗ ದಿಯರ ಪುರ ದಿಯರು ಪಪ್ಪಡ ಪಂಡನ ಕೊಡೆ ಕನತ್ತಿನತ್ತ ಹೊಸ ಕೊಡೆ ಕನತ್ತೀನಿ ಆ ನೀನ ಕೊಡೆ ಚೂರು ಪೋತು ನೆಲ್ಲ ಕೊಡೆ ರಿಟರ್ನ್ ಕೊರಡತ್ತ ಅವ್ರದ್ದು ನಾಗ ಸರಿ ತೋಜು ನಿಂತೆ ಬ್ಯಾಗ್ ಪಾಡಂದು ಪಿರೌಡೇರಿಂದ ಗೊತ್ತಾ ಅಪ್ಪಾಜಿ ಯಪ್ಪ ಚೀಲ ಕೃಷ್ಣ ಅದೆತ್ತಿನ ಪೋಂಕ್ರ ಬ್ಯಾಗ್ ಮಾತ ಪಾಡಂದು ತೆಪ್ಪೋಡ ಎಲ್ಲ ತೆಪ್ಪೋಡ ಅರ್ಜೆಂಟ್ ಕುಟ್ಟಿಯಾರಲ್ಲಿ ಬ್ಯಾಗ್ ಪಾಡಲ್ಲ ಬ್ಯಾಗ್ ಪಾಡು ಅಂಚತ್ತು ಬಿಡು ಬಂದ್ಪೆ ಆಯ್ತು ಪಾಡು ಸೂಪರ್ ಪಿರಾತಿರ್ಗೆ ಹೌದಾ ನಂಚ ತೋಜಿನ ಕೃಷ್ಣ ಅಂತಲೇ ವಡೆ ತಿಂದು ಬಂದಾಗ ಇಂಟ್ಲ ಪಾರ್ಸಲ್ ಪತ್ತೊಂಬತ್ತು ಮಾಮಿಗೂ ವಡೆ
ಬನ್ಸು ಗೊತ್ತಾಯ್ತು ಅಕ್ಕಿರೊಟ್ಟಿ ಮಮ್ಮಿ ಕೃಷ್ಣ ಅಕ್ಕಿರೊಟ್ಟಿ ಸರಿ ಇಟ್ಟು ತಿಂತದ ಕೃಷ್ಣ ಬುಕ್ಕಂಕು ಬಾಗ್ ಹಾಂ ಬ್ಯಾಗ್ ಬೊಕ್ಕ? ಪೆನ್ಸಿಲ್ ಬಾಟಲ್ ಬೀರ್ಗಳು ಬಾಟಲ್ ಬ್ಲಿಕ್ಗಳು ಈ ಶಾಲೆ ಪಪ್ಪನ అని అయ్యమ్మ ಶಾಲೆಗೆ ಪಪ್ಪನಿ ಏಪ್ಪ అని ನೀವು ಪಾಯಲ್ಲ ಹೇಳಿ ತಂಕಿನಾಡಿ అయ్య లేపిల్ల లేపిల్ల పూత ಹನಿ ಹನಿ ಚಿಕ್ಕಂದನೆ ಕೊಡ್ತು ಖಾಲಿ పోతు జల్లు ಇಲ್ಲ ಮುತ್ತು ಹೆಂಗೆ ಬೇಲೆ ಉಂಡು ಹನಿ ಇಟ ಬೇಲಾಗೆ ಕೃಷ್ಣ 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 ಸಹ ಪೂರ ಆತಲ್ಲ ಎಲ್ಕೋಟೆ ಪೂರ ತೋಜು ಈಗ ಚಿಕ್ಕಂದ ನೆನಪೆಜ್ಜ ನನಗೆ ಚಿಕ್ಕಂದ ನೆನಪೆಜ್ಜಿ అని అదే పోవచ్చు గాడి కొబ్బరి కృష్ణ కృష్ణ